ಹಾಯ್ ಫ್ರೆಂಡ್ಸ್ ಏರ್ ಮತ್ತೆ ಸಬ್ಸ್ಕ್ರೈಬ್ ಅಂತಿದ್ದಾರೆ ಇತ್ತೇನೆ ಸಬ್ಸ್ಕ್ರೈಬ್ ಅನ್ಪಿ ಬೊಕ ಇನ್ನಿತ ವೀಡಿಯೋದಾಯ್ತ ಬಂಡ ಎನ್ನ ದೊಡ್ಡ ಕೆಲವೊಂಜಿ ವಿಷಯನು ಪನ್ನೋಡೊಂದು ಲೇರು ಅದಾಯ್ತ ವಿಷಯ ಪಂಡ ಎನ್ನ ದೊಡ್ಡನ ಪೊಪ್ಪನ ಪೊಪ್ಪಗ್ ಆಯ್ನ ಬಂಗಲೇನು ಪನ್ನೋಡೊಂದು ಲೇರು ಬೊಕ ಆರೆಗ್ ಏರ್ ಮಾತ ಸಹಾಯ ಮಂತದೇರು ಆಯ್ನ ಮಾತ ಪನ್ನೋಡೊಂದು ಲೇರು ನಿಕ್ಲೆ ಫುಲ್ ವಿಡಿಯೋ ತೂವೊಂದು ಫ್ರೆಂಡ್ಸ್. என்ன அப்பா அம்மா நாட்டில் ಭಾರತೀಲಕ್ಕೆ ಒಕ್ಕೇಲು ಪೋಯಿರು ಒಕ್ಕೇಲು ಪೋನಾಗ ಅಲ್ಪ ಈ ಕಲ್ವಜ್ಜದ ಇಲ್ಲಾಲ ದಾಯ್ತ ಅಂದ್ಕೊಂಡ ಅಕ್ಲು ಎನ್ನ ಅಪ್ಪ ನಾಟ್ಲು ಸಾಂಕದನೆ ಎನ್ನ ಅಮ್ಮೇರೇನು ಒಂದು ತತ್ತು ನಂದು ಇದು ಎನ್ನ ಅಪ್ಪಂದಿ ಅನ್ಕೋ ಅಪ್ಪನ ಸಾಂಕದನೆ ಎಲ್ಲಿ ಪುನಾಗ ಎನ್ನ ಚಿಕ್ಕಪ್ಪನ ಅಪ್ಪನ ಸಾಂಕದನೆ ಆ ಗೌಡಿಯರ್ ನಾಟ್ಲು ಕಾಂತಪ್ಪ ಗೌಡಿಯರ್ನು ಅನ್ಪುನಾಕ್ಲು ಸಾಂಕದನೆ ಸಾಂಕದು ಮದಿಮೆ ಅನ್ಪುನಾಗ ಎಂಚಿನ ಅಂಡ್ ಬಂದ ಒಂದು ಜೋಕುಲು ಮಲ್ಯ ಇರುವಂತೆ 2 ಜನ ಅಲ್ಪ ಬೋದು ಅಪ್ಪ ಅಮ್ಮೆ ಸೈತದಕ್ಲನ ಎನ್ನ ಅಪ್ಪನ ಅಪ್ಪಗ ಅಕ್ಲಿ ಸಾಂಕದು ಅಕ್ಲಿ ಎದ್ದ ಪೇರು ಮಾತ ಕೊರಿಯೇದು ಅಕ್ಲಿಗೆ ಎನ್ನ ಅಪ್ಪಗ ಸಾಂಕೇದು ಅಕ್ಲಿನ ಇಲ್ಲಲೆ ಎದ್ದ ಬೇಲೆ ಬೇಲೆ ಮನ್ಪುನಾಗ ಅಕ್ಲಿಗೆ ಭಾರಿ ಖುಷಿ ಅಂಡು ಕಂಡದ ಕೆಲಸ ಪುರ ಮನ್ಪುನಾಗ ಭಾರಿ ಖುಷಿ ಅಂಡ್ ಅಕ್ಲಿಗೆ ಖುಷಿ ಆದಿಪ್ಪುನಾಗ ಎನ್ನ ಅರ್ನ ಅಪ್ಪನ ಸಮ್ಮಲೆ ಅಡಿಗೆ ಪೋಂದು ಹೊತ್ತು ಅಂತೀರು ಆ ಇಲ್ಲ ಅಡಿಗೆ ಕಲ್ವಜ್ಜದಕ್ಲ ಇಲ್ಲ ಅಡಿಗೆ ಗೌಡಿಯರ್ನಾಕ್ಲನ ಅಲ್ಪ ಅಕ್ಲಿ ದಾಯ್ತವ ಅಂತೀರಂಡ ನನ್ನ ಅಕ್ಲಿಗೆ ಜೋಕ್ಲು ಮಲ್ಯ ಇದು ಅಕ್ಲಿಗೆ ಒಂಜಿ ಪೊಣ್ಣು ತೂದು ಮದಿಮೆ ಮನ್ಪೋಡು ನನ್ನ ಮಂಡದ ಆ ಗೌಡಿಯರ್ದ ಅಪ್ಪನ ಸಮ್ಮಲೆ ಪಂಡೀರು ಸಮ್ಮಲೆ ಪನ್ನಾಗ ಅವು ಅಂದುದೆ ಅಪ್ಪ ಮದಿಮೆ ಮನ್ಪೋಡು ಮದಿಮೆ ಮನ್ಪುನಾಗ ಎಂಕ್ಲ ದಾನೆ ಅಂಡಲ್ಲ ಅಕ್ಲಿಗೆ ಒಂಜಿ ಜೋಕ್ಲಿಗೆ ಕೊರ್ದಾಕ್ಲೇನು ಒಂಜಿ ಮದಿಮೆ ಮಂತದ್ದು ಅಕ್ಲೇನು ಎನ್ನ ಇಲ್ಲಾಲ ಕುಲ್ಲಾವಡು ಪಂಡದು ಪೊಣ್ಣು ತೀಯರೆ ಪೋಯಿರು ಅಕ್ಲನ ಸಮ್ಮಲೆ ಪೋನಾಗ ದಾನೆ ಮಂತೇರು ಕುಂತುಂಡ ಓಡೆಗೆ ಪೋಪುನಿಂದ ಆಲೋಚನೆ ಮನ್ಪುನಾಗ ಬುಕ್ಕೊಂಜಿ ಎನ್ನ ಅಪ್ಪನ ಸಿದ್ದಮ್ಮೆ ಪಂಡೇರಿಗೆ ಎಂದ ಮೂಲು ಪಾನೆ ಇರ್ದು 2 ಪೊಣ್ಣುಳ್ಳ ಒಂಜಿ ಪೊಣ್ಣುಂಡು ಅಡಿಗೊಂಜಿ ಇದು ಪೋಯಿ ಒಂಜಿದು ಅಪ್ಪಗದುನಾಗ ಸಂತ್ಯಾರಿಗೆ ಪೋಯಿರಿಗೆ ಸಂತ್ಯಾರಿಗೆ ಹೋದು ಅಲ್ಪ ಒಂಜಿ ಪೊಣ್ಣು ಗಂಟು ಅಂತೇರಿಗೆ ಅಲ್ಪ ಪೊಣ್ಣು ತೂದು ಅಡಿ ಬೋದು ಪೆರ ಪಾನೇರಿಗೆ ಪೋಯಿರಿಗೆ ನೆಗ್ಗಿ ತೀಯರೆ ಅಂಚೆ ಅಲ್ಪ ಬೋದು ತೂನಾಗ ಇದು ಆನು ಅಂತ ಸಪುರ ಉಲ್ಲಿ ಮಲ್ಲೆದ್ದಿ ಗಟ್ಟಿ ಉಲ್ಲಾಲು ಕೊರ್ಕೊ ದಾಲ ತೊಂದರೆ ಇದ್ಯತ್ತ ಬುದ್ಧಿ ಅಂತ ಹೆಡ್ಡೆಂಡತ್ತ ನನ್ನೋರಿ ಜನ ಇಲ್ಲಲ್ಲ ಸಾಂಕಿ ಅಂದಲ್ಲ ಪೊರ್ಲುಡಿ ಸಾಂಕದೀರ ಕ್ಲೀನ್ ಅಪ್ಪಗ ಅಕ್ಲಿ ಕೊರ್ಕೊ ಪಂಡು ಸಮ್ಮಲೆಡ ಮತ್ತೆ ಎಲ್ಲ ಪಂಡೀರಿಗೆ ಆ ಇಲ್ಲಾಲ್ದಾಕ್ಲು ಆ ಮೆಗ್ಗ್ಯನ ಇಲ್ಲಾಲ್ದಾಕ್ಲು ಪಂಡೀರು ಪಲಾಯನ ಇಲ್ಲಾಲ್ದಾಗ ಅಕ್ಲು ಕಂಡ ಬಿತ್ತೊಂದಿತ್ತೇರು ಸಂಟ್ಯಾರ್ದು ಅಕ್ಲು ಕೊರ್ಕೊ ಎಲ್ಲಿಯ ಪ್ರಾಯದ ಪೊಣ್ಣಲ್ಲ ಮಲ್ಲೆದ್ದಿ ಎಲ್ಲಿಯ ಪ್ರಾಯದ ಆನಲ್ಲ ಆತ ಮಲ್ಲ ದಿಂಜದಲ್ಲ ಪ್ರಾಯ ಆತಜಿ ನೋಡದು ಅಂಚ ಅಕ್ಲಿನು ಪೊಣ್ಣೊಂಜಿ ಗಂಟ ಅದು ಅಕ್ಲು ಓಲು ಬಂದ ಅಕ್ಲು ಒಂಜಿ ಕಲ್ಲು ಗುಡ್ಡೆ ಅನ್ನು ಮನ್ಪುಣ ಸಮ್ಮಲೆನ ಇಲ್ಲಿ ಅಲ್ಪ ಬತ್ತದು ಮದಿಮೆ ಮನ್ಪುಣೆ ಅಂತ ಸಮ್ಮಲೆ ಅಕ್ಲನ ಅಪ್ಪ ಅಮ್ಮೆ ಜನ ಜೋಕುಲು ಅಕ್ಲೇನು ದಾಯ್ತ ಅನ್ಪುಣಂಡ ಎಂಕ್ಲೋನೆ ಅಪ್ಪ ಅಮ್ಮೆ ಎಂಕ್ಲೋನೆ ಸಾಂಕದನೆ ಅತ್ತು ಅಕ್ಲು ಸಾಂಕನೆಲ್ಲ ಇಂಕ್ಲೇ ನಿಕ್ಲೆ ಸಾಂಕಡೆ ನೋಡದು ಅಕ್ಲ ಪಣ್ಣೋಡು ನೋಡದು ಅಂಚ ಪಂಡದು ಮೂಲೆ ನಮ್ಮ ದೊಂಪ ಪಾಡ್ದು ಜೋಕ್ಲಿ 2 ಜನಕ್ಲ ಮದಿಮೆ ಮನ್ಪ ನೋಡದು ಸಮ್ಮಲೆ ಮಾಮಿಲ ಸಮ್ಮಲೆ ಎಲ್ಲ ಪಂಡೇರಿಗೆ ಅಂಚ ಆ ಕಲ್ಲು ಗುಡ್ಡೆ ಅನ್ಪುಣಲ್ಪ ಎಲ್ಲಿಯ ಇಲ್ಲು ಜೋಪುರು ಇಲ್ಲು ಆ ಜೋಪುರು ಇಲ್ಲಡು ದೊಂಪ ಪಾಡ್ದು ಮಾತೇರ್ಲ ಹೋದು ಆ ನಿರೆ ಕರೆತಾಗ್ಲು ಪುರ ಹೋದು ಮದಿಮೆ ದಾಟಾನೆ ಮಂತೇರಿಗೆ ಅಂತದ್ದು ಮತ್ತು ಮದಿಮೆ ಆಂಡು ಪೊಣ್ಣ ಡಿಬ್ಬನ ಬತ್ತಲು ಆನುಲ ಅಲ್ಪನ ಉಂತಿಯರು ಪೊಣ್ಣ ಡಿಬ್ಬನದಕ್ಲ ದಿಗದಕ್ಲೆಲ್ಲ ಬತ್ತೇರು ಗೌಜ್ಜಿದ ಮದಿಮೆ ಮಂತನಿಗೆ ಸಮ್ಮಲೆ ಅಂತದ್ದು ಸಮ್ಮಣ ಅವು ಉಂದು ಬಂತ ಅಡ್ಡಿ ಪೊಣ್ಣುಲೇನು ಗಡಪುಡಿಯರಿಗೆ 5 ಪೆರ ಲೆತ್ತೇರಿಗೆ ನನ್ನ ಅಕ್ಲೇನ ಇಲ್ಲಿ ಅಕ್ಲಿ ತೂವನೋಡನ್ ಬಂದು ಸಮ್ಮಲೆ ಕಡಪುರದು ಬುಡಿಯರಿಗೆ ಅಂಚ ಎನ್ನ ಅಪ್ಪದಾನೆ ಅಂತೇಳಿ ಕುಂತುಂಡ ಎಂಕ್ಲೇನ ಸಾಂಕನ ಅಪ್ಪ ಅಮ್ಮೆ ಉಲ್ಲ ಇತ್ತಲೆ ಕೊನೆ ಉಲ್ಲೆರತ್ತ ಎಂಕ್ಲಂಗೆ ಮೂಲೆ ಒಂತೆ ಸಮಯ ಕರಿಪೋ ಬಂದದ ಎನ್ನ ಅಪ್ಪ ಉಲ್ಲೆ ಉಂತಿಯರಿಗೆ ಕಲ್ವಜ್ಜದ ಎಲ್ಲಾಲು ಉಂತಿಯರಿಗೆ ಉಂತುದಾನಾಗ ಪೆರ ಎನ್ನ ಅಮ್ಮ ಬಂಜಿನಾರಾಯರಿಗೆ ಅಮ್ಮಲ ಬಂಜಿನಾರಾಯರಿಗೆ ಬುಕ್ಕ ಚಿಕ್ಕಪ್ಪನ ಒಂದು ಬಡಿದ್ದಿ ಬಂಜಿನಲ್ಲ 5 ಅಲ್ಲಿಗೆ ಅಕ್ಕಲು ಪಾನಿ ಎರ್ದು ಕುಳಿದು ಇತ್ತೀರಿಗೆ
ಆ ಪಾನಿ ಎದ್ದುಕೊಂಡ ಅವಾಗ ಅಡಿಗ ಎನ್ನ ಅಪ್ಪ ಪೋಯರಿಗೆ ಹೋದು ಪಂಡೇರಿಗೆ ಎನ್ನ ಬಡಿದ್ದು ಬಂಜಿನಾಳು ಎಂಗ ಒಂಜಿ ಬಾಯಕ್ಕೆ ಅವಡು ಅವು ಬಾಯಕ್ಕೆ ಪೂರ ಮನ್ಪುಣೆ ಏನ ನಮ್ಮನ್ನು ಓಲು ಸಾಂಕದೇರು ಅಲ್ಪನೇ ಒಂಜಿ ಬಾಯಕ್ಕೆ ಮನ್ಪುಗ ಅಂದ್ ಮಂಡದು ಅಂಚ ಅಲ್ಪ ಕಲ್ಲುವಜ್ಜದ ಇಲ್ಲಾಲು ಬಾಯಕ್ಕೆ ಮಂತೀರಿಗೆ ಬೇತೆ ಒಟ್ಟಿಗೆಲ್ಲ ಪೊಯ್ದಿರಿಗೆ ಅಂಚ ಅಕ್ಲೇನ ಅಪ್ಪ ಅಮ್ಮೆದಾನೆ ಅಂತೀರಿಗೆ ಅಂತಂದ ಆ ಪೊಣ್ಣನ ಅಪ್ಪ ಎಲ್ಲಲ್ದಾಕ್ಲ ಬತ್ತೀರಿಗೆ ಈ ಇಲ್ಲಲ್ದ ಅಪ್ಪ ಎಲ್ಲಲ್ದಾಕ್ಲ ಬತ್ತೀರಿಗೆ ಬಾಯಕ್ಕೆ ಅಟ್ಟನೆ ಮನ್ಪುನಾಗ ಪುದು ರಡ್ಡಿ ಇಲ್ಲಾಡಿಗ್ಲ ಪಂಡೇರಿಗೆ ಈಗಲ ಬರೋಡು ಇಂಚ ಬಾಯಕ್ಕೆ ಆವಡು ಅಂತ ಪಂಡೇರಿಗೆ ಅಪ್ಪಾಗ ಎಂಕ್ಲ ಬರ್ಪೋ ಮಂಡು ರಡ್ಡಿಗೆ ಇದಕ್ಕೆ ದಾಕ್ಲ ಪಾನೇರ್ ದಾಕ್ಲ ಬತ್ತೀರು ಇಂಟಿ ಮುಲ್ತಾಕ್ಲು ಆ ವಲ್ತ ಪುದಾರ್ಲ ಅರ್ಪಿಸಂಕ್ ಸಂಖ್ಯಾರ ದಾಕ್ಲ ಬತ್ತೀರಿಗೆ ಅಂಚ ಅಲ್ತುಲ ಮತ ದಿಂಜ ಜನ ಬತ್ತಿದ್ದೀರು ಅಂತೆ ಪಾಪ ಮಟ್ಟಡು ಬತ್ತೀರಿಗೆ ಪಾತ ಊರ್ದಾಕ್ಲಿ ಇದೆಲ್ಲ ಮಂತಿದ್ದೀರಂಚ ಪಾಪ ಮಟ್ಟದು ಬಾಯಕ್ಕೆ ಮಂತದ್ದು ಅಂತ ಕಡಪುಡ್ದು ಒದ ಕಡಪುಡ್ದು ಪೆದ್ದೇರ ಒಡೆ ಪೋತೇರಂದು ಎಂಕ ಗೊತ್ತಿತ್ತಿ ಅವಳು ಓಲು ಪೆದ್ದೀರು ಕಲ್ವಜದ ಇಲ್ಲ ಅಲ್ಲಿ ಪೆದ್ದೀರ ಸಂಟ್ಯಾರ್ದು ಪೆದ್ದೀರ ಅಂದ್ರೆ ನಮ್ಮ ಓಲು ಪೆದ್ದಿತ್ತೇರಂದು ಗೊತ್ತಿದ್ದಿ ಯಾನ ಕಲ್ವಜದ ಇಲ್ಲಲು ಮಲ್ಲೆ ಆತನ ಒಂಚೂರು ಗೊತ್ತಾಂಡ ಆವಾಗ ಇದು ಅಮ್ಮೇರು ಪಂಡೇರಿಗೆ ಕಲ್ವಜದ ಇಲ್ಲ ಒಂಜಿ ಬಾಲ್ಯ ಪುಟ್ಟನೆ ಆಯ್ತು ಮುಕ್ಕೊಂಜಿ ಬಾಲ್ಯ ಪುಟ್ಟುಂಡು ಆನ ಬಾಲ್ಯ ಪುಟ್ಟುಂಡು ಆ ಬಾಲೆಗೆ ಹುಷಾರಿದ್ದೆ ಅಂದೆ ಪುನಗ ಎನ್ನ ಅಮ್ಮೇರ್ನ ಸಿದ್ದಮ್ಮೇರಿಂಚ ಪಂಡೇರ್ಗೊಂತುಂಡ ನನ್ನ ಮೂಲೆ ಉಂಟು ನಾವಂದಿಯ ನಮ್ಮಕ್ಕೊಂಜಿ ಸಮ್ಮಲೆಲ್ಲ ಪಂಡೇರಿಗೆ ಸಿದ್ದಮ್ಮೆಲ್ಲ ಪಂಡೇರಿಗೆ ನನ್ನ ಒಂಜಿ ಬಾಲೆ ಪುನಗ ಮಲ್ಯ ಒಂಜಿ ಪುನಗ ನಮ್ಮ ಮೂಲೆ ಉಂಟು ನಾವಂದು ನಮ್ಮಕ್ಕೊಂಜಿದಾಯ್ತಂದು ಇಲ್ಲೇ ಜಾಗೆ ಅವಲೆಲ್ಲ ಹೋದು ಕುಲ್ಲೋಡು ನಮ್ಮ ಅಂದದು ಕುಲ್ಲೋಡು ನಿಕ್ಕಲಿ ಜೋಕ್ರೆ ಅಂದದ್ದು ಅಮ್ಮೇರ್ದ ಪಂಡೇರಿಗೆ ಇದು ಸಮ್ಮಲೆ ಅದನ್ನ ಅಮ್ಮೇರ್ನ ಎನ್ನ ಸಮ್ಮಲೆ ಪಂಡೇರಿಗೆ ಆತನಗ ಸಿದ್ದಮ್ಮೆಲ್ಲ ಪೋತನಿಗೆ ಅಡಿಗೆ ಅಮ್ಮೇರ್ನ ಸಿದ್ದಮ್ಮೆಲ್ಲ ಪೋತಿಯರಿಗೆ 6 ಪಂಡೇರಿಗೆ ಅಂದು ಮಗ ಇಂದ ಈ ಕಂಡ ಕಾಲ ಮಣ್ಪೇರ ಪೋಪಂಡ ಜಾನ ಒಂಜಿದು ಕೂಡ ಜಾಗೆ ತೂತೆ ಹಾಗೂ ಪಡಾರಿ ಉಂಡು ಪಡಾರಿ ಅಂದು ದಾಲ ಇತ್ತು ಕೃಷಿಗೆಂದು ದಾಲ ಮಂತು ಈಜೆರಕ್ಲು ನರೆಕ್ಕುಂಬುದ ಜಾಗೆ ಒಂಜಿ ಉಂಡು ಐನು ನಿಕ್ಲು ಇದು ಮಣ್ಪೋರಂದ ಏನು ಪಾತಿರ್ದು ಕೊರ್ಪೆ ಅಮ್ಮೇರ್ನ ಸಿದ್ದಮ್ಮೆ ಬಂಡೇರಿಗೆ ಸಮ್ಮಲೆಲ್ಲ ಆವು ಬಂಡೇರಿಗೆ ಅಮ್ಮೇರ್ನ ಸಮ್ಮಲೆಲ್ಲ ಅಂಚ ಹೋದು ತೂದು ತೋಜಿ ಪಾಯರಲ್ಲಿ ತಂದು ಬೇರಿಗೆ ಎತ್ತೊಂದು ಹೋದು ತೂನಾಗ ಜಾಗೆ ಪೂರ ಅವು ಇಲ್ಲಾವು ಇಲ್ಲು ಮಲ್ಲ ಮುಳಿತ ಇಲ್ಲು ಸಿದ್ದೆ ಉಂಡು ಪೂರ ಉಂಡು ಜಾಗೆ ಮಾತ್ರ ಮಲ್ಲ ಒಂದು ಪರಾರಿ ಬೂರ್ದು ದಾಲ ಇದ್ದೆ ಇದ್ದೆ ಅಲ್ಲಿಗೆ ಅವು ಇಂಚಿನ ಲಾವು ಅಂಡು 3 ಜನಲ್ಲ ಎನ್ನ ಅಮ್ಮೇರ್ಲ ಎನ್ನ ಸಿದ್ದಮ್ಮೇರು ಮಾತ ಇತ್ತು ಸ್ವಲ್ಪ ಪಾತಿರ್ದು ಅಕ್ಕಲ್ನ ಸಿದ್ದಮ್ಮೇರು ಅಮ್ಮಲ್ಲೆಲ್ಲ ಹೋದು ಪಾತಿರ್ದು ನರೆಕೊಂಬಿಡು ಹೋದು ಪಾತಿರ್ದು ಆ ಜಾಗೇನು ಸಾಗೋಲಿ ಮಾಡ್ತಾರೆ ಒಯ್ಸೊಂದು ಬತ್ತೇರಿಗೆ ಬತ್ತದ ಮೇಲೆ ಪಡೆದು ಕಲ್ವಜದೆಲ್ಲ ಅಲ್ದು ಗಾಯ್ತೇಟ ಗಾಡಿ ಹೋಗೊಂದು ನೆನಪುದ್ದಿತ್ತೆ ಈಗ ಆತಗೆ ಒಂದು ಉದ್ದಿಲ್ಲ ಬತ್ತಿದ್ದಿ ಪುಟ್ಟದನ್ನೆಲ್ಲ ವಾಯಿಲಿಡು ಪುಟ್ಟದನ್ನೆಲ್ಲ ಗೊತ್ತಿದ್ದಿ ಅಮ್ಮ ಹೋದು ಅಪ್ಪ ಎಲ್ಲಾಲು ತೆದ್ದಿದೇರ ಅತ್ತ ಕಲ್ವಜದೆಲ್ಲ ಗೊತ್ತಿದ್ದು ಮಲ್ಲೆ ಹಾಕ್ತಾನೆ ಅಲ್ಪ ಒಂದು ಚೂರು ಒಂದು ರಡ್ಡಿ ಜೋಕಲಾನೆಟ್ಟ ಅಲ್ಪನೆ ಮಲ್ಲೆ ಹಾಕ್ತಾನೆ ಅಂಚೆ ನಾನು ಊರ್ತಿ ಬಂದು ಈಗ ಬಾರ್ಗಿಲಾಗ ಬರ್ತದೆ ಕಂಡ ಅಂತದ್ದು ಕುಂದನಾಗ ಅಮ್ಮೇರ್ನ ಸಮ್ಮಲೆ ಎಂದು ಏಳ್ನ ಬರ್ತೆ ಮಗ ಅನ್ನೋದು ಒಟ್ಟಿಗೆ ಬರ್ತೀರಿಗೆ ಮುಲ್ಪಾಡ್ದು ಪೂರ ಸಾಮಾನು ಪೂರ ಕೊಣದು ಒಣಗ ಅಪ್ಪ ಗಾಡಿದು ಕೊಣತ್ತೇರ ಅಥವಾ ಲಾರಿದು ಕೊಣತ್ತೇರ ನೆನ್ಕೊಂತಿದ್ದೆವು ಅವು ಐತು ಪೂರ ಮಂತೊಂದು ಅರಿ ಬಿತ್ತು ಇದು ಬಾರ್ದ ಮುಡಿ ತೌಡ್ದ ಮುಡಿ ಪೂರ ನಮ್ಮೇರು ಗಾಡಿದು ಹೊಡೆದು ಹೋಗ್ತೀರಿಗೆ ಬಾರ್ದಿಲ್ಲದ ಉಳಿದು ಹೋದನಾಗ ಅಲ್ಪ ಭಾರಿ ಖುಷಿ ಅನಿಗೆ ಕೊರ್ಬುಲ್ ನಾಕಲ್ಲ ಒಕ್ಕೇಲುಂಟಿಗೆ ಬಾರ್ದಿಲ್ಲದ ಹಾಕಲ್ಲ 1-2 ಎಕರೆ ಜಾಗೆ ಆಗ್ತು ಎಕರೆದ ಜಾಗೆ ಉಂಡಿಗೆ ಅಲ್ಪ ಹೋದು ಆಯ್ತು ಕುಲ್ಲಿಯರಿಗೆ ಕುಂದನಾಗ ನನ್ನ ಈ ನಿಕ್ಕ ಮಗ ಏನು 2 ಗೋಣೆರ್ಲೆ ಕೊಡ್ತೆ ಐನು ಕೊಂಡೋದು ಈ ಅಡಪ್ಪೋಡು ಅಮ್ಮೇನ ಸಿದ್ದಮೆ ಮಂಡೆರಿಗೆ ಬುಕ್ಕದಾಯ್ತ ಮಂಡ ನನಲ 2 ಮುಡಿ ಬಾರು ನಿಕ್ಕು ಬಿತ್ತುಗುದ ಬಾರು ಏನು ಕೊಡ್ಪೆ ಮಂಡೆರಿಗೆ ಆ ಒಂದು ಸಿದ್ದಮೆ ಮಾಡೋದು ಐನ್ಲ ಕೊಣತ್ತೀರಿಗೆ ಅವು ದಾಯ್ತೇರು ಕೊಣತ್ತೀರಿ ನೆನ್ಕೊಂತಿದ್ದಿ ಐನ್ಲ ಕೊಣತ್ತಿದ್ದು ಬಿತ್ತು ಸಾಗೋಲಿ ಪೂರ ಆ ಮಜಲು ಕಂಡೋ ಬೈಲು ಕಂಡೋ ಪೂರ ಇತ್ತದು ಆದಿ ಮುಡಿ ಕಂಡ ಇತ್ತನಿಗೆ ಕಂಡ ಇತ್ತನೆ ಅಂದ ಹಿಂಗೆ ದಾಯ್ತವಂತ ಹೇಳಿದ್ರು ಅಂತಂದ ಬೈಲು ಎದ್ದ ಇತ್ತನಿಗೆ ಬೈಲು 2 ಮುಡಿ ಕಂಡೋ ಇದು 16 ಮುಡಿ ಕಂಡೋಡು ಕಂಬುಲಾಡು 2 ಮುಡಿ ಕಂಡ ಎಂಕ್ಲೇಗಿಡು ಎಲ್ಲ ಅಮ್ಮೇರಿಗೆ ಬುಕ್ಕ ಬಾಕಿದ ಕಂಡ ಪೂರ ಬಾಕಿದ ಕ್ಲೇಗೆ 16 ಮುಡಿದು 2
ಪಟ್ಟಣದ ಮುದ್ದೆ ಅಂದ್ರೆ ಒಬ್ಬ ಬಿದಾಯ್ದ ಪೂರ ಸುತ್ತಮುತ್ತದ ಬೇರೆ ಜನಕ್ಕೆ ಹೊಲ್ಬುಲ್ ನಾಟ್ಲಿಗೆ ಎನ್ನ ಮೇರೆಗೆ ನಡುತ್ತವ್ಗೆ ಐನು ಸಾಗೋಲಿ ಮನ್ಪನ ಏನು ಅದಕ್ಕೇಂದೇಗೆ ಅಂಚನೆ ಇತ್ತನಿಗೆ ಆ ಮನ್ಪನ್ನು ಮಂಡೇರಿಗೆ ಆ ಸಣ್ಣಗ ಮುಳ್ಳಿ ಮಜಾಲ್ ಗಂಟಲ್ನ ಸಾಗೋಲಿ ಮನ್ಪೇರೆ ಬಿದಾರಿಗಿರೋದು ಬಿದಾರ್ನಾಗ ಆಯ್ತಾ ಅಂತಂದ್ರೆ ಈ ರಡ್ಡೇ ಗೋನೇರಿ ಯಾರು ಜತ್ತ ನನದ ನೆನಪುನೆ ದಣಿಕೊಳ್ದ ಹೋದು ಪಾತ್ರೆ ಹಿಡ್ಕೊಂಡು ಮಂಡೇರಿಗೆ போயிருக்கே இது அம்மையர் வெளியே போயிருக்கேன் போனாக்க தானம் இட்ட பத்தா அங்கே வந்து தனி கேந்திருக்கே நரைக்கு மட்டும் தனிக்குழு தேந்தான வண்டிருக்கு எனக்கு ரட்டி எதுவாடத்தா மாத்தா ஒக்கேல் தாக்கலிங்கெல்லாம் எது கொத்தெரியாது அம்மையர் போட்டுக்கு என்ன ரட்டி எதுவும் உள்ளாகே அப்போ ரட்டு எது உண்டு மாறையா சாம்பா கொண்டப்பண்டா இன்னும் கொண்டாடல ஆண்டு கொண்டப்பேண்டிருக்கு கொணத்தேரிக்கே அப்போ ஆகோனேரில் ಸಿದ್ಧಾಮೆ ಕೊರ್ನಾಲ ಈ ಅಂಟು ಕೊರ್ನಾಲ ರಡ್ಡು ಜಾಸ್ತಿ ಅಂಡಸ್ತಾ ರಡ್ಡು ಜಾಸ್ತಿ ಅನ್ಕೊಳತ್ತೆ ಅಡಸ್ತಿಗೆ ಕೊರ್ಬುಲ್ ನಾಕಲ್ಲ ಸಹಾಯ ಗೋನೇರು ಕಟ್ಟುದು ಸಾಧೋಜಿ ಮಂತಿರಿಗೆ ಸುಳ್ಕೊಂಡ 10 ವರ್ಷ ಆಯ್ತು ಅಂತ ಹೇಳ್ಕೊಂಡ ನನ್ನ ದಾಯ್ತ ಅನ್ಪಣೆ ನನ್ನ ದಾಯ್ತ ಲೆಕ್ಕ ಸ್ವಾಮಿ ದಾಯ್ತ ಅನ್ಪಣೆ ಅಂದ್ಕೊಂಡು ಕ್ಲಿಯರ ಹೋಡು ಕೆಲಸದ ಹಾಕಲ್ಲ ದಡಿಕ್ಕಳು అట్లా జనం లేదు 4 జనం లేదు ಕೆಲಸದಕ್ಕಳು ಅಕ್ಲೇಡ ಕ್ಲಿಯರ ಕಡಪುಡಿಯರಿಗೆ ಜಾಯ್ತ ಮಂತೊಂದುಲ್ಲೆ ಸ್ವಾಮಿ ಸಾಗೋಲಿ ಮನ್ಪುನ ಎಡ್ಡ ಅವ ಮಂತೊಂದುಲ್ಲೇನ ಹಾಲು ಮಂತೊಂದುಲ್ಲೇನ ಇನ್ನೊಂದು 4 ಜನ ಬರ್ತೇರಿಗೆ ಕ್ಲಿಯರ ಬಣ್ಣಗ ದಾನೆ ಹಾಕೊಂಡ್ಕೊಂಡ ಭಾರೀ ಮಾತಾ ಪಡ್ಡಿಲು ಬೂರ್ನ ಕಂಡೋಲೇನು ಮಜ್ಜಾಲ್ ಕಂಡೋಲೇನು ಪೂರ ಬುಡ್ಪಡ್ಡು ಎಂಚಿನ ತಾಜಂಕದ ಮುಳ್ಳು ಬುಕ್ಕ ನಾಚಿಗೆದ ಮುಳ್ಳು ಈ ಗೋನೆಯಲ್ಲಿ ತಾಜಂಕದ ನಂಗೆ ಅಳಕ್ದೇರು ಈ ನಾಚಿಗೆದ ಮುಳ್ಳು ಎಡ್ದು ತಾಜಾಗ್ತದೆ ದೌಡು ಬಾರ್ದು ಆ ಬಾರು ದಡ್ಡು ಬಾರು ಬಾರ್ದು ಬುಕ್ಕ ಕುಡು ಬಾರ್ದು ಈ ಗೋನೆಯಲ್ಲೇನು ಭಾರಿ ಸೋಪು ಸಾಂತದು ಭಾರಿ ಪೊರ್ಲು ಸಾಗೋಲಿ ಮನ್ಪೇರು ಸುವಂತೇರಿಗೆ ಅಮ್ಮೇರು ಅಂಚೆನೆ ಬತ್ತು ತೂಣಗ ದಾಯ್ತ ದನ್ಕುಲೆ ನಮ್ಮ ಸ್ವಾಂಪಣ್ಣ ಪೊದ್ದು ತೂವೋಡು ಎಂಚಿನ ಒಂಜಿ ಸಾಗೋಲಿ ಮಂತೊಂದು ಉಲ್ಲೆ ನೇಜಿನ ಅನ್ಪುನ ನಮ್ಮನ್ನು ಲಕ್ಕದ್ದು ತೂವೊಂದು ಬರ್ಪುಂಡು ಅಂಚ ಉಂಡು ಅಂದು ಅಂಚ ತೂವೊಂದು ಉಲ್ಲೆ ಅಪ್ಪ ಹಾಗೆ ದಾಲ ಬೋರ್ಡ್ ಅಂದ್ಕೊಂಡಾರ ದಾಯ್ತನಿ ಕಾರು ಇಟ್ಟದಲ್ಲ ಬಂಗಾಂಡ ಹತ್ತದಲ್ಲ ಒಂದೆಟ್ಟು ದುಡ್ಡು ಬಂಗಾಂಡ ದಾಯ್ತ ಬೋರ್ಡ್ ಒಂದು ಕೇನಡ ಅಂಡು ಆನಿಗೆ ಅಕ್ಲಿ ಕೇಂದೇರು ಮನದ್ದಾನಿ ಇವತ್ತೇರಿಗೆ ದಣಿಕು ನಿಂಚಂಚ ಕೇಂದೇರು ಮಾರಾಯ ದಾಯ್ತ ಅನ್ಪೋಯ್ತೆ ಒಂದು ಲಿಕ್ಕದಲ್ಲ ಅರಿಬೋಡ ದಾಯ್ತ ಬೋರ್ಡ್ ಒಂದು ಕೇಂದೇರು ನೊಂಡದು ಬಂದೇರಿಗೆ ಅಪ್ಪಗ ಅರಿಬೋಡ್ಚಿ ಯಾನ್ ಎನ್ನ ಸಿದ್ಧ ಮನಲ್ತು ಎಂಚಿನ ಪೆಲತ್ತಾರಿ ಕೊಣಾಗ್ತದೆ ಒಂತೆ ಕುಡ್ಡು ಕೊಣಾಗ್ತದೆ ಐನು ಬೇಕು ಅಂದುಲ್ಲ ತಿಂದು ಒಂದುಲ್ಲ ನೋಡಿರಿಗೆ ಅಂಚನೆ ಬೋದು ದನ್ಕುಲ್ದ ಬಂಡೇರಿಗೆ ಅಟ್ಲಿ ಅಂಚ ಬಂಡಿ ದಾಲ ಬುಡ್ಚಿನ ಬಂಡಿ ಅಂದು ಅಪ್ಪಗಾಯಗ ಮಂಡೆ ಸರಿ ಉಂಡ ದಾನೆ ಇರ್ತೆ ಒಂಜಿ ಮುಜಿ ಅರಿ ಕೊಂಡ ದಾನೆ ಕೊಂಡು ದಾನೆ ಉಂಟು ಅಪ್ಪಗ ದಾಯ್ತ ಅನ್ಪುನೇನು ಇಂಟ್ಲ ಅಂಚ ಬಂಡಿಗೆ ಅರಿ ಕೊಂಡದ್ದು ಹೋಲ ಅಂದು ಬಂಡಿಗೆ ಇತ್ತೆ ನಿಖಲು ಒಂಜಿ ಜನ ಮಂತು ಪಡೆದು ತುಂಬ ಒಂದು ಹೋಲೆ ಬಂಡೇರಿಗೆ ದನ್ಕುಲು ಆತ ಅಂಚ ಕುಡು ಉಂಡು ತಿಂದು ದಾಯಿ ಬದುಕೋಡ ನಮ್ಮ ಜಾಗೆಯನ್ನು ಸಾಗೋಲಿ ಮಣ್ಣು ಪೋಡಾಯಿ ಮಾಡಿದ ಆಗಲಿ ಅಂಚ ಅರಿ ತಮ್ಮಡಿ ತುಂಬ ಅದು ಕಡಪುಡಿ ಎದ್ದು ಹಾಕ್ಲೇನು ಅಂಚ ಬರ್ತದೆ ಅಕ್ಲಾಯ್ತು ತಮ್ಮಡಿ ಹೊಂದಿಕೊಂಡು ಬರ್ತದೆ ಕೊರ್ದು ಕೊಯ್ರಿಗೆ ಹೋದಾಪನೇನು ಬೇರೆ ದಾನೆ ಅಂತೇಳಿ ನನದ ಸಾಗೋಲಿಗೆ ಒಂದು ರಡ್ಡೆ ಜತೆ ಗೋಣಿಯ ಒಂದು ಬೋರ್ಲ ಗೋಣಿ ಎಲ್ಲ ಯಾರು ಇದ್ದಿನ ಬಂಡೇರಿಗೆ ಸರ ಬೋಯರಿಗೆ ಅಮ್ಮೆರ್ದ ಕೇನಿ ದನ್ಕೊಳ್ದ ಕೇನಿದೆ ದನ್ಕುಲೆ ಎಂಕತೆ ನನ್ನೊಂಜಿ ಜತೆ ಒಂದು ಬೋರ್ಲು ಬೋಡತ್ತ ಇದಾಯ್ತ ಮಾರಾಯ ಪಾತೇನು ಒಂದು ಅಪ್ಪಗನೆ ಬರ್ತದಕ್ಕೆ ಎಂದು ದಾನೆ ತುನಿಕ್ ಒಂಜಿತ್ತೆ ಮುರಾನಿ ರಡ್ಡು ಕಂಜಿಲಿತ್ತು ಮಲ್ಲೆ ನಾವು ಒಂಜಿ ಸಾಧಾರಣದ ಐನಿಗ್ಲೆ ಕೊತ್ತಾಯನೆ ದ ನನ್ನತ್ತೆ ಕೊರ್ಪುಜಿಂದು ಪನ್ಪುಜಿಯೇನು ಇಂದ ಅಲ್ಪ ಒಂಜಿ ಮಲ್ಲ ಬೋರಿಂಡು ಮುಂಪು ಸುರಿನ ಬುಕ್ಕೊಂಜಿತ್ತು ಮಲ್ಲ ಒಂದು ಅವು ಎಲ್ಲೇ ಕಂಜಿ ಅದು ತೋಜಿ ಪಯದ ಬಯರಿಗೆ ಐನು ಕೊಂಡೋಡಂಡ ನೀನು ಅರ್ದು ಬಲ್ಲಿ ಮುಂಪು ಸುರಿತಂಡೈತಿ ಕೊಂಡಲ್ಲ ಅಂಜೇರಿಗೆ ಅವಾಗ ಆ ಬಂಡೇರಿಗೆ ಸೀದಾ ಪಯನಿತ್ತೆ ಇಲ್ಲಡೆ ಹೋದು ದನ್ಕುಲೆ ಬರ್ಪೆ ಜನದ ಸೊಂದು ಅರ್ಪೆ ಅಂಚ ಮೀನು ಬತ್ತನ ಪುರ್ಬುಲ್ ನಾಲ್ಕಲೇಡ ಬಲ್ಲೆ ಉಂಡತ್ತ ಇದು ಬಲ್ಲು ಉಂಡತ್ತ ಐನು ಬತ್ತೊಂದು ಒಟ್ಟಿಗೆ ಹಾಕಲ್ಲ ಪುರ್ಬುಲ್ ನಾಲ್ಕಲ್ಲ 4 ಜನ ಜವಣಿಯರು ಬತ್ತೇರಿಗೆ ಅಮ್ಮೆರನೊಟ್ಟಿಗೆ ಕೊಂಡೋಲಿ ಬೋರಿನ ಆಯಿನ ಕೊಂಡೋಲಿ ಅವು ಪಾಪ ಉಂಡತ್ತ ಹೊಂಡದು ಬೋರ್ಲಿಯನ್ನು ಕೊಂಡು ಬರ್ತದೆ ಆಯಿನ ಹೋಯರಿಗೆ ದನ್ಕುಲ್ದ ಕೇಂದೇರಿಗೆ ಕೊಂಡೋಲಿಯಿಂದ ಪಂಡೇರಿಗೆ ದನ್ಕುಲು
ಪತ್ತೊಂದು ಪುರ್ಬುಲ್ ನಾಲ್ಕಲ್ಲ ಅನ್ನೆಲ್ಲ 4 ಜನಲ ಬತ್ತೀರಿಗೆ 4-5 ಜನಲ ಬಲ್ಲು ಪಟ್ಟುಕೊಂಡು ಸಾಧಾರಣ ಗುಡ್ಡೆಗೆ ತನಕ ಬಲ್ಲು ಹೋಯ್ತಂದು ಪೋಂಡಿಗೆ ಬೋಪನಾತು ಪೋಂಡಿಗೆ ಬೋರಿ ಕೆಂಪುದ ಬೋರಿ ಮೈದೆ ಉಪನಾಥ್ ಹೋದನಾಗ ತಿರ್ಗಾದ ಬಚ್ಚಿದ್ದು ಬತ್ತನಿಗೆ ಕೈ ಕಡೆಗೆ ಬಲ ಪುರಿ ನನಗ ಕಪ್ಪುದ ಬೋರಿ ಇಂಜುಂಡು ಅವು ಲಂಚನೆ ಬಚ್ಚಿದ್ದು ದಳವಲ್ಲಿಯಕ್ಕೆ ನಡತ್ತದು ಸುಮಾರು ಪೋಯರುಂಡತ್ತ ಬಾರ್ದಿಲಾರ್ದು ಒಂದು ಇದಕ್ಕೆ ಬರೋಡಂಡ ನೆಮ್ತ ನರೆಕೊಂಬುಡ್ದು ಬರೋಡಂಡ ಬಾರ್ದಿಲ ಬರೋಡ ಸುಮಾರು ಉಂಟು ದೂರ ಅಂತ ಬತ್ತೀರಿಗೆ ತಿಳ್ಕೊಂಡು ಹತ್ತದು ಕಿದೆಟ್ಟು ಕಟ್ಟಿದು ಕಟ್ಟದಾನಾಗ ದುಂಬುದ ಬೋರ್ಲುಲ ಉಳ್ಳೋ ಪೆರದಾಲ ಬೋರ್ಲುಲ ಉಳ್ಳೋ ಐನು 2 ಜನ ಕಟ್ಟುದು ಅಡತ್ತೊಂದು ಉಳ್ಳೇರು ಒಂದು ಜನ ಅಜ್ಜಿರ್ಲ ಎನ್ನ ಅಮ್ಮನ ಅಮ್ಮೇರ್ಲ ಎನ್ನ ಅಮ್ಮೇರ್ಲ ಅಡತ್ತೊಂದು ಉಳ್ಳೇರು ಪೆರದಾನೆ ಅಂತ ಹೇಳ್ಕೊಂತಂದ ಈ ಬೋರ್ಲೇನು ಕಟ್ಟ ಹೊಡತ್ತಾ ಒಂಜಿ ಎಲ್ಲೆ ಒಂಜಿ ಮಲ್ಲೆ ಲೆಕ್ಕದಾಯ್ತ ಸಾಧ್ಯ ಮಾಡೋದು ನಾರ್ನಾಗ ಪುರ್ಬಲ್ ನಾಲ್ಕು ಬಂಡೇರಿಗೆ ಒಂದು ಕಂಡು ಹೋಗಿ ಜಪ್ಪುಡುಕು ನಮ್ಮ ನಾನೇನು ಪೀರು ತುಪ್ಪ ಬೋರ್ಲು ಅವು ಎಲ್ಲಿ ಅಂದು ಮಲ್ಲೆ ಅಂದು ಆತನಾಗ ಅಕ್ಲೆ ನಾನು ನಾಯರ್ದು ಹಿಡ್ದು ಈ ಬೋರ್ಲೆಲ್ಲ ಕಟ್ಟಿಯರಿಗೆ ಒಂಜಿ ಜನ ಪಿದಾಯ್ದ ಜನ ನೀವು ಸೇರಿದು ಕಟ್ಟದು ತೂಕ ಮಂಡೇರಿಗೆ ನೆನ್ನ ಐನ ದುಂಬುದೇರಿಯರಿಗೆ ಗೋಣೆರ್ಲೇನು ದುಂಬುದೇರಿಯರಿಗೆ ಐನ ಪಿದಾವಡೆ ಮುಕ್ಕೋದೆ ಬೋರೆರ್ಲೇನು ದೇರಿಯರಿಗೆ ಐನ ಪಿದಾವಡೆ ಬೇರೆ ನೆನ್ನ ಏರಿಯರಿಗೆ ಬೇರ್ದು ಆನಾಗ ಇದು ಒಂಜಿ ಬೋರಿ ಒಂತೆ ಮಾದನಿಗೆ ಬುಕ್ಕೊಂಜಿ ಮಲ್ಲ ಬೋರಿ ಸೀದಾ ಒಯ್ತೊಂದು ಹೋಗ್ಕೊಂಡು ಎಲ್ಲಿಯ ಬೋರಿಗೆ ಅಪಗದಾಯ್ತು ಅನ್ಪನೆ ಅಪ್ಪ ನೆನ್ನ ಒಂದು ಜೆತ್ತನತ್ತ ಕೊಣತ್ತದು ಆಯ್ತು ಮುಟ್ಟಾಂಟ ಅವರು ಲಕ್ಕದ ಉಂಟುಂಡು ಜೆತ್ತು ನಾವು ಲಕ್ಕ ಜತ್ತ ಅಂಟದ ಅಂಚ ಬಂಡೇರು ಆಗ್ಲು ಮಾತೆಲ್ಲ ಅಲ್ಪ ಅಡಪ್ಪನ ಹಾಕ್ಲು ಅಂಚ ಕೊಂಚೂರು ಮುಟ್ಟನಾಗ ಲಕ್ಕಂಡವು ಪಕ್ಕ ನನ್ನ ಬುಡ್ಚವು ನನ್ನ ಎಲ್ಲೇ ತೂಕೊಂಬಂಡದು ಬೋರ್ಲೇನು ಗಿಚ್ಚಾದು ಬುಡಿಯರು ಮಲ್ಲ ಬೋರಿನ ಪತ್ತೊಂದು ಹೊತ್ತೇರು ಎಲ್ಲೇ ಬೋರಿನ ಗಿಚ್ಚಾದು ಬುಡಿಯರು ಇದಕ್ಕೆ ಬತ್ತಂಡವು ಅಂಚ ಬತ್ತದಪ್ಪನಿ ನೀನು ಕಟ್ಟುವಾಡಿಯರು ನಿನ್ನ ಅಡತ್ತೇರು ಬಾಕಿದೇನು ರಡ್ಡೇನು ಹತ್ತದು ಎರು ಬುಡಿಯರು ಬುಕ್ಕ ಎರು ಬುಡ್ದು ಮಾತ ಇಲ್ಲಡೆ ಬತ್ತೇರು ಐದುಕ್ಕ ದಾಯ್ತ ಅನ್ಕೊಂಡು ನಾನು ಅದು ಎನ್ನ ಅಮ್ಮೇರಿಗೆ ದಂಕುಲು ನೆರಿಯರು ಈ ಎಪ್ಪ ಬರ್ತದೆ ಎಂಕಲ್ದ ಬೋರಿಗೆಲ್ಲ ಕೊರಲಿ ಅಂಚ ಇಂಚನ ಪನ್ನಿಯರೆ ಬಲ್ಲಿತ್ತಂದು ಸೋಂಪ ಅಂಚ ಇಂಚ ಎಡ್ಡೆ ಒಂಜಿ ಪೊರ್ತುಡಿ ಬರೋಡಾಂದು ಕೇಣಿಯದೆ ಅಪ್ಪಗ ಇವತ್ತು ನನಗೆ ಒಂದು 2 ಜೊತೆ ಬೋರ್ಲೇನು ಏನು ಕೊಟ್ಟಾಯನ ಎಡ್ಡೆನ್ನು ನಾನು ಪಂತೀರು ಅವು ಪಂಡಲ್ಲ ನೆನ್ನೆ ದೆಸೊಂದು ಬತ್ತೇರು ಬೇರೆ ಆಪಣ ತುಕ್ಕೊಂಡದು ಬುಕಾಯ್ಕು ಬೇತೆ ಒಂಜಿ ಜೊತೆ ಮಂತೀರಿಗೆ ಅಂದೇನು ಮಾತ ಸಾಗೋಲಿ ಇನ್ನ ಒಂದು ಸಮಯ ಕಡಿಮೆದುಕ ಬೆರ ಒಂದು ಈ ಬೋರಿಗೆ ಜೊತೆ ಮಂತೇರಿಗೆ ಆ ಬೋರಿನೇ ರೇಗ ಬೇತೆ ಕೊರಿಯರಿಗೆ ಅಂಚ ಕೊರ್ದು ಆನಾಗ ಬುಕಾಯಿ ನಡಪೇರೆ ಅಪ್ಪ 3 ಜೊತೆ ಅಂದು ಆಜಿ ಮುಡಿ ಕಂಡು 3 ಜೊತೆ ಇರಲ ಅಡಪ್ಪೇರೆ ಇತ್ತನ ಕೊಲೆಂಜಿ ಇತ್ತನ ಮಲ್ಲ ಮಲ್ಲ ಕಂಡೋಲು ಕಂಬುಳ ಕಂಡದ ನಡುಟ್ಟು ಪೂರ ಅಡಪ್ಪೇರೆ ಸಾಗೋಲಿ ಅನ್ಪೇರೆ ಒಂದು 2-3 ವರ್ಷ ಆತನದ ನಾವು ಎಂಟು ಪೂರ ನೆನಪುಜ್ಜಿ ಆತ ಮುಟ್ಟ ಸಾಗೋಲಿ ಅಂತೇವೆ ಆತನಾಗ ದಾನೆ ಎಂದುಕೊಂತಂದ ಅವು ಪುರೊಂದು ಅದ ಪುಣ್ಯ ಮಾತ ಸುಮಾರು ಸಮಯನಾಗ ಒಂಜಿ ಬೋರಿ ಬೇಟಂಜಿ ಹೊರಿಯರು ಕೊಣತ್ತೇರು ಅಮ್ಮೇರೆನ್ನ ಕೊಣದು ಬತ್ತನ ಬೋರಿದಾಯ್ತವ ಅಂತಂದ್ಕೊಂತಂದ ಈ ಬೋರಿನ ಬೇತೆಯನ್ನು ಕೊರಿಯರೆ ಲೆಕ್ಕ ಜತೆ ಕೊಣತ್ತೇರೆ ಮೈದಾಗ ಜತೆ ಕೊಣತ್ತೇರೆ ಅವು ಹತ್ತನ್ನೇ ಕಪ್ಪುದ ಬೋರಿಲ್ಲ ಒಂಜಿ ಒಂದು ಕೊಡ್ಡೆ ಬೋರಿಲ್ಲ ಇತ್ತು ನಿಂಕಲೇನ ಇಲ್ಲ ಅವು ಒಂಜಿ ಬೋರಿ ಉಂಡತ್ತ ಓಲೇ ಪೋದು ಬರಡು 4 ಗಂಟೆ 5 ಗಂಟೆ ಅನ್ನಾಗ ಆ ಬೋರಿ ಬತ್ತದು ಇದಕ್ಕೆ ಕೊಡ್ಬೋ ಅವು ಒಂಜಿ ಜತೆ ಬೋರ್ಲು ಇಂದು ಬುಕ್ಕ ಬರ್ಪಣಿ ಓಣೆರ್ಲೇನು ಪಿದಾಯಿ ಗುಡ್ಡೆ ಉಡುಪುಜಿ ಅವು ಒಂಜಿ ಆ ಬೋರಿ 4 ಗಂಟೆನ 5 ಗಂಟೆನ ಬತ್ತದು ಇದಕ್ಕೆ ಮೂಜಿ ಸುತ್ತು ಬತ್ತದು ಇಲ್ಲಿಗೆ ಮೂಜಿ ಸುತ್ತು ಬತ್ತದು ಆ ಬೋರಿ ಕೊಡ್ಡೆ ಬೋರಿ ಕುಡ್ನೆ ಆ ಬೋರಿ ದಾನೆ ಅನ್ಕೊಂತುಂಡ ಆ ಕೊಡ್ಡೆ ಬೋರಿ ದಾನೆ ಅನ್ಕೊಂತುಂಡ ಒಂದು ಬತ್ತದು ಕುಡ್ಬನೆ ಬುಕ್ಕರಡ್ಡು ಗೋಣೆರ್ಲೇನು ಉಡುಪುಜೆ ಐನು ಬುಕ್ಕ ಕಟ್ಟಣೆಯಲ್ಲೇನೆ ಬೈಲ್ಯ ಮಾತ ಅಲ್ಲೆಲ್ಲ ಗುಡ್ಡದ ಬರಿಯ ಬಿದ್ದು ಅಂಚ ಕಟ್ಟುಡೆ ಗುಡ್ಡೆಗೆ ಬೋದು ಬಣ್ಣಾಗ 4 ಗಂಟೆ ಅನ್ನಾಗ ಎಪ್ಪೋಲ ಆ ಬೋರಿ ಬತ್ತದು ಕಿದೆಕ್ಕು ಕೂಡು 4 ಗಂಟೆಗೆ ಇಲ್ಲಿಗೆ ಮುಜ್ಜಿ ಸುತ್ತು ಬತ್ತದು ಬೇರೆ ಕಿದೆಕ್ಕು ಮುಜ್ಜಿ ಸುತ್ತು ಬರ್ತದೆ ಆ ಬೋರಿ ಕೂಡುನೆ ಅಂಚಿನ ಬೋರಿ ದಾನೆ ಬತ್ತಿಜಿಂದ ನಮ್ಮ ನಾಡ್ಯರ ಹೋಯ್ಯದು ಎಲ್ಲ ಬೋರಿ ದಾನೆ ಬತ್ತಿಜಿ ಮಾಡಿದ್ರೆ ಸುಮಾರು ಗೊತ್ತು ತುಯ್ಯರು ಅದನ್ನ ಅಮ್ಮೇರ ನಾಡ್ಯರೆ ಕಡಪುಣ್ಣ ಏನು ಪೂಪುಣ್ಣ ಮಾಡೋದು ಆಲೇಚನವಂತ ಅಪ್ಪ ಅರ್ಲ ಇತ್ತೀರ ಅದನ್ನ ಅಮ್ಮೇರ್ಲೆ ಎನ್ನ ಅಮ್ಮನ ಅದೇನು ಕಡಪುಡ್ದೀರ ಕಾಡಿಡಿದ ನಾ ಪೂಪುಣ ಹೊಡ್ತೀವಿ ಅಂದದು ಎನ್ನ ಅಮ್ಮನೇ ಮುಗಿಸಿ ಸರ್ತಿ ಪೋಯಿರು ಆ ಗುಡ್ಡಿಡಿ ನಾಡೊಂದು ಹೋದನಾಗ ಬೋರಿಯಿಂದಾನೆ ಅಂತದ್ದು ಗೊತ್ತಂದ್ರೆ ಬೋರಿ ಕೆನ್ನೆರ ಬೋರು ಕಾರು ಐನ ಉಂಗುಷ್ಟ ತಿಕ್ಕದು ಬೋರಿ ಅಡ್ಡ ಬೂರ್ದು ಪಿಲಿ ಬೇರಿಯ ತಂದು ಹೋನಾಗ ಅಡ್ಡ ಬೂರ್ದು ಐನು ಪಿಲಿ ಪತ್ತದುಂಡು ಪತ್ತದಾಂಡ ಅವೇ ಸಾದಿದೆ ಅಮ್ಮ ಮೂಜಿ ಸರ್ತಿ ಪೋತೀರು 3 ಸರ್ತಿ ಬತ್ತದೀರು
ಓಡೆ ಪೋಂಡಪ್ಪ ನಾ ಬೋರಿ ಓಡೆ ಪೋಂಡು ನನ್ನೆಲ್ಲ ಕತ್ತಾಲೆ ಕರ್ಗುಂಡ ಕತ್ತಾಲೆ ಅಂದು ಬತ್ತು చేస్తామండు బత్తేరు బత్తుదాన్ని అర్ణ వెలికి పొరుబుల్ అట్ల జవనీర్ల బత్తేరు అట్లు వన్నామంటే ఇది ఈత కత్తాలే ముట్ట ఇది కారు తిరుగుదన్న ఇంట్లోకే బరియర పొడి కాకుండా అంచి ఇంటి అడ్డ కడుతుందిಲ್ಲ పిలిక్కులు అన్నాడు నెరియరట్లు వేరొక బత్తది ఇల్లు వేల మన పెరసరు అంతేది మన దాని బొల్పాండు బొల్పు కానగా దాని ఏమంటారు అట్లు దెక్కు పోపేరు సుదెక్కు పోపేరు వాళ్ళు పుర పత్తొందు సుదెక్కు పోందు లేదు పోనాಗ ಪಿಲ್ಲಿ ವಿತ್ ಗರ್ಪಣ ಕೇಂಡಿಗೆ ಮಾಸ ವೈಪುನ ಕೇಂಡಿಗೆ ಪುರ್ಬಲ್ನಾಕಲ್ನ ಜೋಕ್ಲೇದು ಅಕ್ಲು ಪೋದು ದಾಯ್ತಪ್ಪ ಅನ್ನೋದು ತೂನಾಗ ಪಿರಿ ಬಲಿತನಿಗೆ ಬೂರ್ದ ಮೇಲೆ ಲಕ್ಕದು ಬಲಿಪುನಾಗ ಪೆರ ಬತ್ತೇರಿಗೆ ಅಕ್ಲು ರಡ್ಜನ ಅಲ್ಪ ಉಂತೇರಿಗೆ ರಡ್ಜನ ಪಾರ್ವತ್ತೇರಿಗೆ 4 ಜನ ಒಟ್ಟು ಪಾರ್ವತ್ತದು ಲಕ್ಷ್ಮಕ್ಕ ಅಕ್ಕ ಅಂದು ನಿಕಲ್ನ ಬೋರಿನ ಪಿಲಿ ಬರ್ತದೆ ಅಂದು ಆತನ ಅಮ್ಮೇರು ಬಯಲಿಗೆ ಹೋಯಿನಾರು 6 ಬತ್ತೇರಿಗೆ ಅಯ್ಯೋ ದೇವರೇ ಪಿಲಿ ಬರ್ತಂಡದ ಇನ್ನು ಅಂತ್ಯ ದೇವು ಬರಾಂದನೆ ಗೋರಿ ಬಂಡೇರಿಗೆ ಅಕ್ಲು ಮಾತ ಅಮ್ಮೇರ್ಲ ಅಮ್ಮಲ ಪೋಯಿರಿಗೆ ಹೋದು ತೂರ್ನಾಗದಾಯ್ತಾ ದಾಲ ಇದ್ದಿ ಅರ್ಧ వచ్చి ತಿಂತದಾತಂದು అయిన ಅಂತ್ಯನೇ ಬುಡ್ಡು ಅರ್ಪುನ ಬಂಡೇರಿಗೆ ಅಮ್ಮೇರು ಕೊಟ್ಟು ವಿಕಾಸ್ಕೊಂಡೇರಿಗೆ ಪುರ್ಬುಲ್ ನಾಕಲ ಒಂತೇರಿಗೆ ಅಲ್ಪನಿ ಅಕ್ಲು ಬಲಿಕ್ಕು ಬೋಪುನ ಅಕ್ಲು ಎಲ್ಲ ಉಂಟು ಅಕ್ಲ ಗುಂಡಿ ಎತ್ತೇರಿ ಗುಂಡಿ ಬಾರ್ದು ಅಮ್ಮೇರು ಬತ್ತೇರಿ ಅಕ್ಲು ಸುದೆಕ್ಕು ಹೋಯ್ರು ಅಂಚ ಆಯ್ತು ಬರ್ಸಾಪನ್ನೆ ಇದು ಪೆರಾಬೇರಿಗೆ ನನ್ನ ಉಂತನ ಒಂಜಿ ಉಂತನ ಅಂದು ಎನ್ನ ಬೇಲೆ ಪುರ ಮುಗ್ಗಿನ ತಗೊಂಡು ದುಂಬುದ ದನಿಕುಲ್ದರ ಪುದ್ದು ಪಾತಿರ್ದು ವರ್ಪೆ ಅಂದು ದುಂಬು ಬತ್ತನಾರಿಗೆ ಅಲ್ಪತ್ತು 5 ಒಂದು ಪುತ್ತುರುಡು ಅಲ್ಲಿಗೆ ಬತ್ತಿರಿಗೆ ಬತ್ತದನಾಗ ಗ್ರೇತೆ ಆಗ್ಲಿ ಬಂಡೇರಿ ಕೊಂಚ 4 ದಿನ ಬೇಲೆ ಅನ್ಪೇರ ಉಂತಲ ಸೋಂಪ ಇಟ್ಟದಲ್ಲ ನಿನ್ನ ಬೇಲೆ ಮುಗ್ಗಿನ ತಂದು ದನಿಕುಲು ಬಂಡೇರಿಗೆ ಅನ್ನೇನು ಅನ್ಪಣೆ ಅಂಚ ಬಂಡೇರಿಗೆ ಮಲ್ಲನ್ನೇ ಇಂಚ ಬಂಡೇರಿಗೆ ಈ ಉಂತಲ ನೀನು 4 ದಿನ ಬೇಲೆ ಅಂತ ಪುಕ್ಕ ಪೋಲಿ ಎಂದು ಆ ತೋರ್ತನ ಬೇರೆ ಅಮ್ಮೇರಿನ ಒಂತೆ ಮಂಗಾಟ ಏರಿಗೆ ಈ ಇದೆಗೆ ಬಲ್ಲ ಎಂಕ್ಲ ಕಂಡ ಮಾತ ಬಂತದ ಒಂಜಿ 5 ಮುರಿ ಕಂಡ ಬಂತದ ಅಪಗ ಅವು ನಿಕ್ಕ ಕುರ್ಕ ಈ ಅಲ್ಪ ಬುದ್ದು ಪಂಡದು ದನಿಕಲ್ದ ಬಲ್ಲ ಅಂದು ಅಯ್ಯೋ ದೇವರ ದನಿಕಲು ಮುರಾಣಿ ಏನು ಪೋಯಿನೆ ನೆನ್ನಿತೆ ಈಟಿ ಎಡ್ಡೆ ಮಂತದನಾಗ ನನ್ನ ಬೆರಬುದು ಏನು ಅಂತ ಪಂಡ ಸರಿ ಆಪಣ ಅಂದು ಮನಸ್ಸು ಅಂತ ಬೇಜಾರಂಡು ಅಂಚಿ ಧಾನ್ಯ ಅಂಡಾರಿಗೆ ಗೊತ್ತುಂಡ ಅಕ್ಲೇನು ಬುಡಿಯರ್ಲಾತ್ತು ಮುಕ್ಲೇನು ಬುಡಿಯರ್ಲಾತ್ತು ಬೇರೇನು ಬುಡಿಯರ್ಲಾತ್ತು ಆಂಡಲ್ಲ ಬುಕ್ಕಲ್ಲ ಗೆಳೆತೇರಿಗೆ ನಿಕ್ ಒಂದು ದಾಯ್ತ ನಂಗೆ ದಾಲ ತೊಂದರೆ ಆಯ್ತಿಗೆ ಅಮ್ಮ ಜೋರು ಅಂತೇರಿಗೆ ನಿಕ್ ದಾಯ್ತಿ ಇರ್ತೇನೆ ಇರಿಗೆ ನಂಗೆ ಮುಳ್ಳು ತೊಂದರೆ ಆಯ್ತಂದ್ರೆ ಬೋಡಾಯಿನ ಅರಿ ಬಾರು ಉಂಡು ಬೋಡಾಯಿನ ದೆಯ್ಯಲು ಮುಳ್ಳು ಕುಲ್ಲುದ ಇಟ್ಟೆ ಆತು ನಮಕ್ ಮುರಂದು ಇಪ್ಪುನಾಗ ನಮ್ಮ ಪೆರ ಪೋಪುಣಿ ದೈ ಬತ್ತನಾಡಿಗೆ ಅಮ್ಮ ಜೋರು ಅಂತೇರಿಗೆ అయిన ಒಂಜಿಲ ಕೆಬ್ಬಿಗಂದ್ರೆ ಮೇರು ಪೆರ ದನಿಕಲಾಡಿ పోతుంది ನೆರೆಕೊಂಬುದು పోతన్నాక అట్లే అరెగి పెట్టానికి ఈ దాయిత నీకు కమ్మి ఆడుతుంది దానిలో కమ్మి ఆడుతున్నా నీకు కమ్మి దానిలో ఇద్ది ನಾನು అట్లా ಸಾಂಕ್ ದೇರುತ್ತದೆ ಅನ್ಕಲೆ ದಾಲ ಬೊಡ್ತಿದ್ದ ಅನ್ಕಲೆ ಆರು ನಾನು ಭಾರಿ ಒಂದು ಪುಂಡಾರ್ಚನೆ ಮಂತೀರು ಈ ಒಟ್ಟಿಗೆನೆ ಅಂಕಲೆ ಒಟ್ಟಿಗೆನೆ ಬೋಟೊಂದು ಬಂಡೀರು ಬುಕ್ಕ ನಮ್ಮ ಎಡ್ಡೆ ಒಂದು ಕೆಲಸ ಮಾಡ್ಬೇಕು ನಿಕ್ಕೆ ಜಾಗ ಎಲ್ಲ ಕೊರ್ಕೊ ನಿನ್ನ ಈರುಳ್ಳಿಯನ್ನು ನಿನ್ನ ಎಂಚಿನ ಅಲ್ಪದ ಸಾಮಾನಿತ್ತು ನಿದ್ದೆ ತುಂಬಲ್ಲ ಇಂಟ್ಲ ಲಾರಿ ಕಡಪುಡುವ ಸಾಯ್ಬೇರಿಯನ್ನು ಕಡಪುಡುವೆ ಇಟ್ಟು ಬಡಾಯಿನತ್ತು ಸಾಮಾನು ಮತ್ತು ಪಾಡೊಂದು ಬಲ್ಲಿ ದನಿಕುಲ್ಲ ಪುದು ಕಾರು ಬರ್ತದೆ ಬಲನು ಅಂತ ಬಂಡೀರು ಏರು ಮಲ್ಲಣ್ಣೆ ಅದೇ ನಂಚನೆ ಉಂಡು ಪುದಾರು ಸೋಂಪ ಗೌಡಿ ಇருந்து ಅರ್ನ ಸೋಂಪ ಅಣ್ಣೆಂದು ಸೋಂಪ ಗೌಡಿ ಇருந்து ಅಂಚ ಅದು ಪಂಡೀರು ಈ ಎಣ್ಣೆ ಒಟ್ಟಿಗೆನೆ ಬೋಡು ಉಂಟು ಅಂಚ ಆಗಲಿ ಅರೆಗೆ ಅಮ್ಮೇರಿಗೆ ದಾಯ್ತಾಂಡು ಅವಳು ಅಂಚಿ ಬುಡಿಯರ್ಲತ್ತ ಆ ದನಿಕಲೇನು ಬುಡಿಯರ್ಲತ್ತು ಇಂಚ ಈ ದನಿಕಲೇನು ಬುಡಿಯರ್ಲತ್ತು ಅಂಚ ಅಲ್ತು ಪಿದಾಡ್ದು ಬತ್ತೀರು ಪಿದಾಡ್ದು ಬಣ್ಣಾಗ ದನಿಕುಲೇ ಬುಲ್ತೇರಿಗೆ ಭಟ್ರು ಹತ್ತಾರು ಅರೆ ಕೊಂಚ ಭಾರಿ ಕಣ ನೀರು ಬತ್ತನಿಗೆ ಈ ಎಡ್ಡೆ ಅಲ್ಲ ಈ ಎನ್ನ ಜಾಗೇನೆ ಎಡ್ಡೆ ಅಂತತ್ತ ಈ ಎಡ್ಡೆ ಅಲ್ಲ ನೋಡೋದು ಪಂಡದು ಕಾರು ಬರ್ತದು ಅರು ಬುಡಿಯರಿಗೆ ಅಂಚ ಪಂಡೇರಿಗೆ ಅಂಚ ಬತ್ತದು ಮೂಲಿ ಎಂಕ್ಲೆ ಬಣ್ಣಾಗದಾಯ್ತಾ ಅಂಚ ಅಂಚಾನಾಗ ಆಂಡು ದಿನ ಆಂಡು ಬರ್ಪಣೆಯ ದಿನ ಆಂಡು పోయింది అమ్మకు బుక్కలు వండేరికి ఈ బాయమానక్ల పుర పొరుబుల్నాకల పుర వండేరికి అయ్యో లక్ష్మక్క ఈ దాయ పోప నీకు ఈ దాయిత నిన్న రడ్డు జోకులు అయితే పొన్ను జోకులి ఆన్ వాళ్ళైతున్న పోండత్త అయిన మాత బుర్ದು ಅವು ಆಂಡ್ అయిನ ದಿನ ಕರಿಂಡು ಇತ್ತೆ ರಡ್ಡು ಜೋಕುಲು ಪೊಣ್ಣು ಜೋಕುಲತ್ತ అయిನ ಪತ್ತೊಂದು ಈ ರಡ್ಡು ಹತ್ತು ಬುಕ್ಕ ಮೂಜಾನು ಒಂಜಿ 5 ತಿಂಗಳದ ಬಾಲೆ ಇತ್ತಂಡು ಅಂಚ ನಿಕ್ಲು ಪೋಪರತ್ತ ಮಂಡದು ಅಕ್ಲು ಭಾರಿ ಬೇಜಾರು ಉಳ್ತುದು ಮತ್ತು ಭಯಂಕರ ಆತಂಡು ಅಂಚ ಅಲ್ಲ ಬತ್ತೇರು ಬುಕ್ಕ ಅಮ್ಮೇರು ಬಣ್ಣಾಗ ಅಪ್ಪಿಗೆ ಬರ ಅಮ್ಮಗೆ ಬರಂದೆ ಗೊತ್ತುಂಡ ಒಂತಿಜ್ಜತ್ತ ಬತ್ತು ಎಂಕಲ ಒಂಜಿ ಬೇಜಾರಾಂಡು ಎನ್ನ ನಾಯಿನ ಓಡಿಕೊಂಡು ಉಪ್ಪುನೆ ಎನ್ನ ಬೊಲ್ಲು ಓಡಿಕೊಂಡು ಉಪ್ಪುನೆ ಮಣಪನ ಇಂಕೊಂಜಿ ಭಾರಿ ಎಂಕಲ ಒಂಜಿ ಬೇಜಾರಾಂಡು ಅಪ್ಪ ಎಲ್ಲೇ ಒಲ್ಲೇನು ಮಸ್ತಿ ಎಲ್ಲೇ ಒಲ್ಲೆ ಆಂಡಲ್ಲ ಯೋಚನೆ ಇಂಕು ಮಸ್ತ್ ಯೋಚನೆ ಪಗನಿ
ಒಂದು ಎಂಕ್ಲ ಈ ಜಾಗೆಗೆ ಬರ್ತದೆ ಎನ್ನ ಅಜ್ಜಿಯರು ಒಂಜಿ ಪುಂಡಿ ಬಾರ್ದೆ ಪುನಾಗ ಏನು ಒಂಜಿ ಗ್ಲಾಸ್ ಕಲಿ ಬರ್ಪೇನೆ ಅನ್ನೋದು ಬಾರ್ದೆ ಪುನಾಗ ಕೋಣೆಡು ಇಂಚ ಪೋದು ಒಲಿಕರೆ ಬರ್ತದೆ ಬಾರ್ದೆ ಪುನಾಗ ನಾಗೆ ಬರ್ತದೆ ಗಿಡದೆತ್ತೊಂದು ಮಣ್ಣ ಎನ್ನ ಅಜ್ಜಿಯರು ಬಲ್ತೊಂದೇ ಬರ್ತದೆ ದಾಯ್ತಾ ಅಜ್ಜಿಯರ ನೀ ಎನ್ನಾಗ ಮಂಟಿಗೇರು ಬಾರ್ದ ಕುರಿ ಅಲ್ಪ ಚೆಲ್ಲದು ಹೋತಂದು ಓದು ತೂಪೇನೇನು ಇಂಚ ಗಿಡದೆತ್ತದು ಉಂಟುಂಡು ಅಪ್ಪ ಎಂಚಿನ ಜಾಗೆ ಆದಿಪ್ಪುಂದು ಮನಸ್ಸು ಎಲ್ಲೆಡೆ ಕೊಂಚ ಅಂಚಿನ ಬುದ್ಧಿ ಕೊಡ್ತೀರು ದೇವರು ಅದು ಎಂಚಿನ ಎಡ್ಡೆ ಜಾಗೆ ತಾಯನ್ನ ಅಮ್ಮೇರು ಇಂಚ ಪಾತೀರಿರಾಕಲ್ದ ತಾನೇ ಇಂಚ ಮಂತೀರ್ನು ಅನ್ಪುನ ಆ ಏಚನೆ ಇಂಕಿ ಆ ಈ ಬುಕ್ಕೊಂಜಿ ಜಾಗಿಗೆ ಬನ್ನೆಟಲ್ಲ ಇಂಕ ಏಚನೆ ಆತಂಡ್ರಿ ಆಂಡಲ್ಲ ದಾಯ್ತಾ ಅನ್ಪುಣೆ ಅಮ್ಮೇರು ಬಣ್ಣ ಪಾತೀರಿಂದ ತಪ್ಪೆರ ಸಾಧ್ಯ ಉಂಡ ಇದ್ಯತ್ತ ಅಮ್ಮ ಗೊತ್ತಿಗೆ ಏನು ಕುಲ್ಲುವೆಂದು ಮನೆಯರ ಸಾಧ್ಯ ಉಂಡ ಇದ್ದಿ ಅಂಚ ಬತ್ತನಿನ ಅಂತು ಅಲ್ತು ಬನ್ನಾಗ ದಾಯ್ತಾ ಕುಂತುಂಡ ಒಂಜಿ ಜಾತೆ ಗೋಣೇರ್ಲೇನು ಪೊರ್ಬುಲ್ ನಾಕ್ಲಿ ಕೊರ್ದು ಧರ್ಮ ಕೊರ್ದು ಬತ್ತನೆ ಇಂಕ್ಲ ಅಂಡ ಎನ್ನ ಅಮ್ಮೇರು ಕೊರ್ನೆ ನಿಕ್ಲು ಸಾಂಕ್ಲಿ ನಿಕ್ಲು ಅಡಪ್ಪುಲಿ ಇದು ಪೆರ ರಡ್ಡಿ ಜತನಿ ಇದೇ ಕೊಣತ್ತುಂಡು ಈ ಊರಿಗೂ ಇದೇ ಪುತ್ತೂರ್ಗು ಕೊಣತ್ತದು ಅಲ್ಪ ಮಾತ ರಡ್ಡು ಸರ್ತಿ ಬೋದು ಸಾಮಾನು ಕೊಣತ್ತುಂಡು ಲಾರಿ ಈ ದನಿಕೊಲ್ ನಾವು ಲಾರಿ ಬೋದು ಅಪಾಗ ರಡ್ಡು ಸರ್ತಿ ಎರ್ರು ಒಂದು ಎರ್ಲೇನು ಬಿತ್ತು ನುಗ್ಗೋ ನಾಯರು ಮಾತ ಕುಣದು ಬಣ್ಣಾಗ ಏತ್ತು ಜನ ಬುಲ್ತದೆ ಗುಂತುಂಡ ಆ ಬೈಲು ಕಡಪ್ಪನೇಟ ಅವು ಆ ಬುಲ್ತನ ಹಾಕ್ಲಿಕ್ಕೆ ಗುಂತು ಎಂಕ್ಲೇ ಗುಂತು ಎಂಕನ್ನ ಆ ತಾಪಗ ಬುದ್ಧಿ ಇದ್ದಿ ಎನ್ನ ಅಮ್ಮ ಗುಂತುಂಡು ನೋಡದು ಅಂಚ ಉರ್ರ ಬತ್ತದು ಲಾರಿಡು ಪಲಾಯಿ ಕೀಲಾಯಿ ಎಂಚಿನ ಎತ್ತು ಅಟ್ಟೊಡಿತನ ಪಲಾಯಿನ ಪುರದೆತ್ತದು ಒಂಜಿ ಲೋಡು ಮಂತೊಂದು ಎಂಕ್ಲೇನು ಜೋಕ್ಲೇನು ಜನ ಕುಲ್ಲ ಅಂದು ಲಾರಿಡು ಕುಲ್ಲ ಅಂದು ಬತ್ತ ಎಂಕ್ಲ ಬುಕ್ಕರ ಬೋದು ಗಾಡಿ ಹೋದು ಬರರ ಮಾತಾಗ ಗಾಡಿ ಎಂದು ಬಿತ್ತು ಅರಿ ಅವು ಒಂದು ಮಾತ ಬುಕ್ಕ ಬೋದು ಎನ್ನ ಅಮ್ಮೇರು ಲೋಡು ಮಂತದ್ದು ಬತ್ತನೆ ಕೈ ಮುಗಿದು ದೆಯ್ಯಲೆಗೆ ಬರ ಕೈ ಮುಗಿದು ಅಲ್ಲಿ ಪಡೆದು ಬಿದ್ದಾಡಿಯರು ಅಂಚೆ ಬರ್ತದೆ ಇದು ಮೂಲು ಒಕ್ಕೆಲನಾಗ ಇಲ್ಲಿಗ ತಲ ಮಾತ ಮಾಡ್ತಾರೆ ರೆಡಿ ಮಾಡ್ತಿದ್ದೀರು ಇತ್ತೈತನ ಇಲ್ಲಿಗೆ ದುಂಬೊಂಜಿ ಸೋಗೆದ ಇಲ್ಲಿಗೆ ಕಂಬ ಬಾಡ್ದು ಸೋಗೆದೆಲ್ಲ ಅಕ್ಕನ ಇಲ್ಲ ಆಯ್ತಲ್ಲಿ ಕಟ್ಟದು ಕುಲ್ಲ ಇರು ಅಲ್ಪನೆ ಇತ್ತು ಉಕೊಂಜಿ 4-5 ವರ್ಷ 4 ವರ್ಷ ಆನಾಗ ಎಂಚಾನ ಓಡಬಾರ್ದು ಮರ ಬಾರ್ದು ಬಾರಿ ಸೋಕು ಅಂತದ್ದು ಇಲ್ಲಿ ಕಟ್ಟದು ಒಯ್ಯರು ಸಂತೋಷದ ಕೊಡ್ತೀರ ಅಥವಾ ದಾಚಿಗೆ ಕೊಡ್ತೀರ ಅದು ಸಂತೋಷಕ್ಕೆ ಕೊಡ್ತೀರಿ ಇಂಗ್ಲಿಗೆ ದಾಲ ತೊಂದರೆ ಅಂತ ಇದ್ದೀರಿ ಅಂತೆ ಇತ್ತೆ ದಾಲ ತೊಂದರೆ ಇದ್ದೆ ಇಂಗ್ಲಿಗೆ ಎನ್ನ ಮೆಗ್ಗಿ ಇತ್ತನ ಜಾಗ ಎಲ್ಲ ಏನನ್ನೆಲ್ಲ ಒಂಜಿ ವೇತರಿ ಕೊಡ್ದು ಯಾನ್ಲೆ ಅಲ್ಪನೆ ಬರ್ತದು ಒಂಜಿ ಜಾಗ ಅಂತ ಅಲ್ಪನೆ ಎಂಕ್ಲೆಲ್ಲ ಕುಲ್ಲುದು ಎಂಕ್ಲ ಒಂಜಿ ಎಲ್ಲ 10 ಜೋಕುಲು ಉಳ್ಳೇರು ಅಕಲ್ಲ ಏನೋ ಚಾನೆ ಉಳ್ಳೇರುತ್ತೆ ದಾಲ ತೊಂದರೆ ಇದ್ದೆ ಇಂಗ್ಲಿಗೆ ಅದ ಕುರ್ದು ಕ್ಲಿಯರ್ ಆಯ್ತಾ ಫ್ರೆಂಡ್ಸ್ ವಿಡಿಯೋ ಲೋಕ ಏರ್ ಮತ್ತೆ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಾರೆ ಇತ್ತೆ ಸಬ್ಸ್ಕ್ರೈಬ್ ಮಾಡ್ಲಿ ಶೇರ್ ಮಾಡ್ಲಿ ಬಾಯ್.